ಮಾತೆರಿಗ್ಲ ಮತ್ತೆಲ್ಲ ಚಿಲ್ಲರ್ ಮತ್ತೆಲ್ಲ ಸೌಖ್ಯ ಅಂದಿದ್ದದೆ ಇನಿ ಸಂಡೇ ಅಂಚ ಲಾಗ್ ಮಲ್ಪಕ ಬಂದಾಂಡು ಮಸ್ತ್ ದಿನಾಡ್ದಕ್ಕ ಲಾಗ್ ಮಲ್ತೊಂದಲ್ಲೇ ಡೈಲಾಗ್ ಮಲ್ತುಚ್ಚಿ ಪಂಡ ಲಾಗ್ ಮಲ್ಪನಾಗ ಇಲ್ಲದ ವಾತಾವರಣ ಎಲ್ಲ ಸರಿ ಬಿಡ್ಬೇಕು ಔಟ್ಸೈಡ್ ಲಾಗ್ ಮಲ್ಪರೆ ಅನ್ನೋ ಒಡೆಗ್ಲ ಪೋತಿಚ್ಚಂಡು ಅಂಚ ಇನಿ ಲಾಗ್ ಮಲ್ತೊಂದುಲ್ಲೆ ಜಾಬ್ ಕದ ಪಂಡ ಅಂಚ ಬೇಲೆ ಮತ್ತು ಆತು ಲಾಗ್ ಮಲ್ಪರೆ ಕುಲ್ಲುನ ಪಂಡ ಅಮ್ಮ ಇಜ್ಜಿರು ಇನಿ ಕೊರಗಜ್ಜನ ಕಟ್ಟೆದಡೆ ಪೋತಿರು ಜಾವು ಏನೇ ಕಲ್ಡು ಒಂಚೂರು ಬಸ್ಡ್ ಪಯರುಂಡು ಅಂಚಾಕ್ಲು ಬಂದ ಲೇಟ ಒಂಚಂಕಿನಿ ಅಜ್ಜಿಲಗ್ಲ ಪಯರುಂಡು ಅಜ್ಜಿಲಡ್ದು ಕಾಲ್ ಮಲ್ತಿತ್ತೇರು ಚಿಕ್ಕಿ ಅಜ್ಜಿಲಗತ್ತು ಚಿಕ್ಕಿ ನಡೆ ಪಯರ ಅಂಚ ಕಡೆ ಕಾಲ್ ಮಲ್ತಿತ್ತೇರು ದಾಯ್ ಪಂಡ ಪತ್ತನಾಚೆ ಅದ 4 ಕೊರಿ ಕೊಯ್ಪತ್ತೀರು ಪಂಡ ಊಡ್ದ ಕೊರಿವು ಅಂಚ ಅಕ್ಲಿ ಇಪ್ಪುನ 2 ಜನ 4 ಕೊರಿಂದ ಆದ ಅಂಟು ಒಯ್ತೀರು ಅಂಚ ಕಜ್ಪುರ ಮಲ್ತ ಆತನಿಗೆ ಅಂಚ ಕಜಿಪುರ ಮಂತ ಆತನಿಗೆ ಅಂಚ ಬರಿಯಾರ ಬಂದಿರು ಒಂದು ಬಲ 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 ಅಂದಿರು ಪಂಡ ಒತ್ತಾಯ ಮಂತಿರು ಅಂಚ ಪೋಡಾತಿ ಇಂಕ್ಲ ಯಾನ ಅವಡ ಅಕ್ಕ ಅವಡ ಅಂಚ ಉಡ್ದ ಕೋರಿ ಇಂಕ್ಲ ತಿನ್ಪುಜ ದೂರ ಒಂಥರ ಗಟ್ಟಿ ಪುಂಡದ ಅಂಚ ಉಡ್ದ ಕೋರಿ ಆತು ತಿನ್ಪುಜ ಅಂಚ ಅನ್ ಪತ್ತಾರಿಯರ ಪೋಡ ಅಂಚ ಅಮ್ಮ ಬಂಡೇರು ಒಂದು ಕೋರಿಗೊಂದು ಅಡೆ ಪೋಡದಾನೆ ಕೋರಿನ ಕನ್ನಡಿ ತೂತು ಜಾದ ಪಂಡ ಓದಿತ್ತಿರು ಪೂಜನ ಹಾಕ್ಲಿಕ್ಕೆ ಬೇಜಾರಪ್ಪ ಬುಕ್ಕ ಬತ್ತು ಜತ ಅಂತ ನಾವು ಒಂದಿಪ್ಪೇರು ಅಂಚದು ಪೋಡಾತಿ ಜನರಾಗಲ್ಲ ಪಣ್ಣ ಒಂದಿಪ್ಪೇರು ಬತ್ತು ಜತ ಅಂಚ ಬುಕ್ಕ ಅಕ್ಲೆಲ್ಲ ರಡ್ಡೆ ಜನ ಇಪ್ಪನ ಚಿಕ್ಕಲ್ಲ ರಡ್ಡೆ ಜನ ಇಪ್ಪನ ಅಂಚ ಅಕ್ಲೆಲ್ಲ 4 ವರೆಂಟು ತಿನ್ನೀರಪ್ಪಂಡು ಅವೆಲ್ಲ ಏತು ದಿನ ಅಂದಿನ ಅಂಚ ನಂಬರ್ ಅನ್ಕೊಂಡಿಲ್ಲ ಅಗ್ಲ ದಾದಿತ್ತು ನಾತಿ ಎಂಕ್ಲೆಟ್ ಪನ್ಪೇರು ಕೊಂಡೊಲಿ ಅವೆಲ್ಲ ಎಂಕ್ ಬಸ್ಸರು ಪೋಯರನ್ನು ಮಸ್ತ್ ಒಂಜಿ ಪೋಯರ ರೊಪ್ಪ ಗಾಡಿಕನ್ನು 1 ಗಂಟೆ ಬೋರ್ಡಿಂಗ್ ಬೊಲ್ಪುಗೆ ಬಲ್ಲ ಬಂಡೇರು ಅಂಚ ಅಮ್ಮ ಕೊರಗಜ ನಡೆ ಪೋತಿರು ಪಂಡೆ ಅಂಚ ಒಂದು ಮಧ್ಯಾಹ್ನದಕ್ಕೆ ಬಲ್ಲ ಬಂಡಿರಿ ಅಂಚ ಪೋಡಾತಿ ಉದಾಸೀನ ಹಾಪುಂಡು ಬೈಯಗನಗ ಬರ್ಸ ಬತ್ತನ ಉದಾಸೀನ ಹಾಪುಂಡು ಅಂಚ ಅಂಚ ಪೋಡಾತಿ ಅಡಿಗೆಲ್ಲ ಸೌತೆದ ಕಜ್ಪುಂಡು ಅಂಚ ಎಂಕ್ಲೆಗೆ ಪತ್ತನ ಜಿಗದಾಲೆ ಜನ ಮುಲ್ಪ ತೋಟಡು ಒಂಜಿ ಕಟ್ಟೆಂಡು ರಕ್ತೇಶ್ವರನಲ್ಲ ಗುಳಿಗದಲ್ಲ ರಕ್ತೇಶ್ವರಿ ಬೊಕ್ಕ ಗುಳಿಗದ ಕಟ್ಟೆಂಡು ತೋಟಡು ಬಟ್ ಐಕ್ ಬಟ್ರನಗ್ಲು ಪೂಜೆ ಅಂತ ಪಂಡ ಪೊರಿ ಬಜಿಲು ಪಾಡ್ದು ಅದ ತಂಬಿಲದಲಕ ಅಂಚ ಎಂಕ್ಲಿಗೆ ದಲ ಪತ್ತನಾಚಿಗೆ ಎಂಕ್ಲ ನಾನ್ ವೆಜ್ ದಲ ಮಲ್ತುಜಿ ಪಂಡ ಐಕ್ ತುಂಬು ಮಿಕ್ಕಿತ್ತೆ ಅಂಚ ಆಯ್ಗ ಗಮ್ಮತ್ತು ಮಂತಿದ್ದ ಅಂಚ ಎಂಕ್ಲ ಅಪರೂಪಗೆ ಎಂಕ್ಲ ನಾನ್ ವೆಜ್ ಮಂತನ ಏಪಲ ಮಂತನ ಎಂಕ್ಲೆ ತಿನ್ರಾಪುಜಿ ಅಪರೂಪ ಅಂತನ ಎಂಕ ಗಮ್ಮತ್ತು ತಿನ್ಪೆ ಯಾನು ಅಪರೂಪಗೆ ತಿಂತುಂಡನೆ ಇಡ್ಪೆ ಏಪಲ ತಿಂದ ನಾವು ಇಡ್ಡೆ ತಿಂಗೊಳ್ಡೋರನ 15 ದಿನ ಕೊರೋನ ಪುರ ಮನ್ಪುನ ಎಂಕ್ಲ ವಾರ ಪುರ ಮನ್ಪುಜ ಅಂಚ ಆಯ್ತು ನಿರ್ಧಾರ ಈಗ ಕೊಂತಿತ್ತಾನ ಅಂಚ ಪತ್ತನಾಜೆಗೆ ಕೊಂತಾರಪನ ಕ್ಯಾನ್ಸಲ್ ಅಂಟು ಎಂತ 2 ದಿನಕ್ಕೆ ತುಂಬ ತಿಂದಿತ್ತದ ಅಂಚ ಕೋರಿ ಕೊಯ್ಪಾರಿತ್ತದುಂಡು ಕೊಂಡತ್ತು ಬರೋಡಿತ್ತಂಡು ಅಂಚ ನನ್ನ ಎಕ್ಸಾಮ್ ಮತ್ತು ಸ್ಟಾರ್ಟ್ ಆಂಡು ನೆಕ್ಸ್ಟ್ ಮಂತ್ ಉಂಡು ಇಂಟರ್ನಲ್ ಎಕ್ಸಾಮ್ ಉಂಡು ಬೇಗ ಎಕ್ಸಾಮ್ ಬರೋದು ಅಂಚ ಪ್ರಿಪೇರ್ ಆಗ್ತಿದ್ದಿ ಅಂದಲ್ಲ ನೆಕ್ಸ್ಟ್ ಮಂತ್ ಡೇ ಓದುನ ಅಂಚ ಊರು ತುಂಬ ಓದುತ್ತಿ ನಾನು ಪಿಯೋಡು ಮತ್ತು ಓದೋಯ್ತೆ ಊರು ತುಂಬು ಬಟ್ ರಿಸಲ್ಟ್ 10th ಮಾರ್ಕದ ಬೇಸ್ಡ್ ಕೊರಿಯರತ್ತ ಅಂಚ ಮಸ್ತ್ ಬೇಜಾರಂಡಿ ನಾನು ಎಕ್ಸ್ಪೆಕ್ಟ್ ಏನು ಮಸ್ತ್ ಮಾರ್ಕ್ಸ್ ಬರೋದು ಎಕ್ಸ್ಪೆಕ್ಟ್ ಮಂತಿತ್ತೆ ಪಂಡ ಎಕ್ಸಾಮ್ ಬರೀದುಂಡ 10th ಬೇಸ್ಡ್ ಕೊಡ್ತು ಒಂಚೂರು ಕಮ್ಮಿ ಆಯ್ತಾನೆ ಡಿಸ್ಟಿಂಕ್ಷನ್ ಪೂರ ಬತ್ತುಜಿ ಬಟ್ ಡಿಗ್ರಿಡ್ ಏನು ಓದುಜಿ ಏನಕ್ಕೆ ಬುಕ್ಕ ಒಂಥರ ಕಾನ್ಫಿಡೆನ್ಸೇ ಪೋಂಡು ಅವು ಕೊರೋನಾ ಬತ್ತಿ ಬುಕ್ಕ ಅಂಚ ಓದನೇನು ಬಿಡಿಯೇ ಪಂಡ ಎಕ್ಸಾಮ್ ಟೈಮ್ಗೆ ಅನಗ ಪಂಡ 1 ವಾರಗ ದುಂಬು ಓದೋಯ್ತೆ ಎಕ್ಸಾಮ್ ಬರ್ದು 1 ವಾರ ದುಂಬು ಮತ್ತು ಓದೋಯ್ತೆ ನಾನು ಪ್ರಿಪೇರ್ ಆಗೊಂದಿತ್ತೆ ಎಕ್ಸಾಮ್ಗೆ ಪಿಯೂಡು ಸೆಕೆಂಡ್ ಪಿಯೂಡ್ ಮಾತ್ರ ಫಸ್ಟ್ ಪಿಯೂಡ್ ಆತು ಓದೋ ಇಂಚಂಡು ಅಲ್ಲ ಮಾರ್ಕ್ಸ್ ಎಡ್ಡೆ ಬರ್ತದಂಡು ಫಸ್ಟ್ ಪಿಯೂಡು ಬುಕ್ಕ ಅವೇ ಡಿಗ್ರಿಡ್ ಇತ್ತೆ ಓದನೇನು ಬಿಡಿ ಅಂಚ ಅಲ್ಲ ಡಿಸ್ಟಿಂಕ್ಷನ್ ಬರ್ತದ ನಂಗೆ ಅಂಚ 3ನೇ ಸೆಮ್ಮದ ರಿಸಲ್ಟ್ ಬತ್ತುಜಿ ಪಾಠ ಮಾತ್ರ ಕೇಂದ್ರನ ಬುಕ್ಕ ಎಕ್ಸಾಮ್ಗೆ ಎಕ್ಸಾಮ್ದು ತುಂಬ ನಾನು ಕುಲೊಂದು ಓದುನ ಅಂಚ ಇಂಕ ಕೆಲವು ತಕ್ಲೆ ಕೇನೋ ಒಂದಿಪ್ಪೇರು ಇನ್ಸ್ಟಾಡ್ ಮೆಸೇಜ್ ಅಂತದ ಒಂದು ಅದ ಇರಕ್ಕೆ ಓದೇರಿಜ್ಜ ಅಂಚ ಅಂತ ಬನ್ನ ಒಂದಿಪ್ಪೇರು ಎಕ್ಸಾಮ್ ತಪ್ಪಿರೋ ದಿನ ಓದು ನಾನು ಅಂಚ ಎಕ್ಸಾಮ್ ಮತ್ತು ಇಂಟರ್ನಲ್ ಆದ ನೆಕ್ಸ್ಟ್ ಮಂತ್ ಅಥವಾ ತಿಂಗಳು ಲಾಸ್ಟ್ ಅದನ್ನು ಸೆಮ್ ಎಕ್ಸಾಮ್ಲುಂಡು ಅಂಚ ಐಕ್ ಮತ್ತು ದುಡ್ಡು ಹೊಡತಿ ಕಾಸು ಒಂಜಿ ಡಬ್ಬಿಟ್ಟು ಪಾಡ್ದೆ ಅವು ಫುಲ್ ಅನ್ನಗ ಆ ಬಾಕ್ಸನ್ನು ಕೊಯ್ಯೋಡು ಅಂಚ ಏನಿದೆ ದೊಜ್ಪವೆ ಆ ಬಾಕ್ಸನ್ನು ಫುಲ್ ಆತಜಿ ಒಂಚ ಅರ್ಧ ಆತನತಿ ಈತ ಮಲ್ಲ ಡಬ್ಬಿಟ್ಟು
ಒಂದು ಪಾಡ್ದು ಇರ್ತದೆ ಅದ ಕಾಸು ಪಾಡ್ದು ಇರ್ತದೆ ನೆಟ್ಟು ಒಂದು ಅರ್ಧ ಆತನತಿ ಕಾಯಿನ್ಸ್ ನೋಟು ಒಂಚೂರು ಅರ್ಧ ಉಂಟತಿ ಇಂಕ್ ದುಂಬುಡ್ದೆ ಅಭ್ಯಾಸ ಇತ್ತುಂಡು ಪಂಡ ದುಂಬುಲ ಏನೋ ಒಂಜಿ 10th ಟಿಪ್ನಾಗ ಇಂಚಿನ ಒಂಜಿ ಬಾಟ್ಲ್ ಎತ್ತು ಇಂತೆ ಇಂಚಿನ ಬಾಕ್ಸ್ ತೆತ್ತೊಂದು ನೆಟ್ಟು ಪಾಡ್ದಿತ್ತೆ ಅಪ್ಪಗ ಚೌತಿ ಮತ್ತು ಬಂದಾಗ ಏನಾಡು ದುಡ್ಡು ಇಪ್ಪೆರಿಜ್ಜಿ ಪೂರ ಖರ್ಚಾದಿಪ್ಪನ ಅಜ್ಜಿಲಡೆ ಬೊಡೆನ ದುಡ್ಡು ಕೊರೋ ಇಂತೀರ ಅಂಡ್ಲ ಪೂರ ಖರ್ಚಾಪೈತುಂಡು ಬೊಕ ಇಂಚಿನ ಡಬ್ಬಿಡು ಒಂಚೂರು ಸೇಮ್ ಅಂತ ಇಂತೇನಾ ಅವು ಕಾಳು ಡಬ್ಬಿ ಅನ್ನಾಗ ಚೌತಿ ಅದನ್ನ ಕೃಷ್ಣ ಜನ್ಮಾಷ್ಟಮಿ ಅದನ್ನು ಬರ್ಪೈತುಂಡು ಅಪ್ಪಗ ಡಬ್ಬಿದ ಮುಲ್ ಮಿತ್ತು ಕೊಯ್ದು ಒಂದು ಈತನ ದುಡ್ಡನ್ನು ಪೂರ ಪತ್ತೊಂದು ಐಸ್ ಕ್ರೀಮ್ ತಿನ್ನಿಯರ್ನ ಅದೆಲ್ಲ ಕೊನೋಪೈದೆ ಇತ್ತೆ ಈ ಸರ್ತಿ ಒಂಜಿ ಇದು ಮಾಡ್ತದೆ ಇಂದು ಡಬ್ಬಿ ಫುಲ್ಲ ಒಂದೆ ಈ ಸರ್ತಿ ನೆಂತು ಒಂದೆ ಈ ಡಬ್ಬಿ ಫುಲ್ಲ ಒಂದೆ ನೇನು ಅದ ಓಪನ್ ಮನ್ಪರಾಗಿ ಇಜ್ಜಿ ಪಂಡು ನೇನು ಕೊಯ್ಯೋಡತಿ ಕೊಯ್ಯಬುಕ್ಕ ಅದ ಪಾಟೆ ಅದ ಅದನ್ನು ಯೂಸ್ ಆಪುಂಡತಿ ಬುಕ್ಕೆ ಅಂಕ್ಲ 5th 6th ಸ್ಟ್ಯಾಂಡರ್ಡ್ ಅನ್ನಾಗ ಒಂದು ಅದ ಒಂಜಿ ಸಂಘದೆಲ್ಲ ಮಲ್ತ ಹೋಯ್ತ ಪಂಡ ಫ್ರೆಂಡ್ಸ್ನಾಗ್ಲ ಕೂಡ್ದು ಅವು ಬರ್ಕತ್ತಿಡು ಒಂಜಿ ತಿಂಗಳು ಒಂಜಿ ವರ್ಷ ಅಂದ್ ಮತ್ತದ ಆಲೆಜ್ಜಂಡು ಬರ್ಕತ್ತಿಡು ಇತ್ತನ್ನೆಜ್ಜಿ ಒಂಜಿ ವಾರಾಗ ಮುಗಿಪೈತಂಡು ದಾಯಪಂಡ ಕಾಸದ ಸಮಸ್ಯೆ ಇತ್ತು ಕೆಲವದಾಗ್ಲಿಗೆ ಎನ್ನ ಕಾಸು ಹೆಂಗೆ ಬೋಡಿಂಗ್ ಕೊಂಚ ನೋಟ್ಸ್ ಓಡಿಂಗ್ ಕೊಂಚ ಪೆನ್ ಓಡಿ ಅಡ ಕಾಸು ಇಜ್ಜಿ ಅಂಚೆ ಪಂಡು ಕಾಸು ತೆತ್ತೊಯ್ತೀರು ಎಂಚ ಪಂಡ ಎಂಕ್ಲ ಸಂಘ ದಿನೋಲ ಸಂಘಾಗ ದುಡ್ಡು ಕಟ್ಟುದು ಎಂಚ ಪಂಡ ಎಂಕ್ಲ ಸಂಘ ದಿನೋಲ ಸಂಘಾಗ ದುಡ್ಡು ಕಟ್ಟುಡು ಎಂಚ ಪನ ಒಂಜಿ ರೂಪಾಯಿ ಆವಡು 2 ರೂಪಾಯಿ ಆವಡು ಅಥವಾ 10 ರೂಪಾಯಿ ಆವಡು ಅಥವಾ 100 ರೂಪಾಯಿ ಆವಡು ಅಕ್ಲ ನೇಮ್ ಬರೆಪುನ ಮೂಲ ಅಕ್ಲ ಸಿಗ್ನೇಚರ್ ಪಾಡ್ನ ಬುಕ್ಕ ನೇಮ್ ಬರೆಪುನ ಏತ್ ಒಂದು ದುಡ್ಡು ಕಟ್ಟದಿರಿ ಐದಕ್ಕ ಒಂಜಿ ಅಕ್ಲ ಸಿಗ್ನೇಚರ್ ಬೋರ್ಡ್ ಇತ್ತಂಡು ಅಂಚ ಪುದಾರ ಪೂರ ಬರೆದು ಸಿಗ್ನೇಚರ್ ಪೂರ ಪಾಡ್ದು ಒಂಜಿ ಪರ್ಸ್ ಇತ್ತಂಡು ಐಟ ಮಾತಿರ್ನಲ್ಲ ಕಾಸು ತೀಪುನ ಬುಕ್ಕ ಒಂಚೂರು ಸಮಯ ಆಯ್ಬೇಕು ಒಂಜಿ 2-3 ದಿನ ಆಯ್ಬೇಕು ಅಕ್ಲ ಕಾಸು ಇಪ್ಪೆರಚಿ ಆತರ ತನಕ ಬರ್ತದೆ ಹಿಂಗೆ ಕಾಸು ಬೋಡಿಯ ಏನು ಸಂಘಟಿಜ್ಜವ ಅಂಚೆ ಪಂಡು ಲೆಫ್ಟ್ ಹಾಪಿರು ಬುಕ್ಕ ಒರಿ ಜಾರ್ನಾಗ ಆ ಸಂಘನೇ ಪುಸ್ಕಾಪುಂಡು ಅಂಚ ಒಂಜಿ 2 ಸರ್ತಿ ಅಂಕ್ಲ ಅಂಚ ಮಂತದ ಬಟ್ ಅವು ಬರ್ಕತ್ತಿಡ್ದು ಒಂಜಿ ತಿಂಗೊಲ್ಲ ಇಜ್ಜ ಅಂದ ತೋಚಿನ ಒಂಜಿಲ ಅಂಚ ಪೂರ ಮೆಮೊರೀಸ್ ಅಂಚ ಪೂರ ಎಂಕ್ಲ ಸೇವ್ ಮಾಡ್ದು ಆಯ್ತಾ ಬುಕ್ಕ ಅಂಡ ಸೇವುಂದಲ್ಲ ಆವೈತು ಜನರಿ ಅವೇ ಒಂಜಿ ವಾರ ಪೂರ ಪುಟ್ನಾಗ ಖರ್ಚು ಅದು ಪೋಪಿತ್ತುಂಡು ಐದು ದುಃಖದ ಪಂಡ ಯಾನು ಒಂಜೊಂಜಿ ರೂಪಾಯಿ ಎಲ್ಲ ಕಟ್ಟೋಯ್ತೆ ಕಟ್ಟೋಡಿ ದಿನಲ್ಲ ಕಟ್ಟೋಡಿ ಒಂಜೊಂಜಿ ರೂಪಾಯಿ ಮತ್ತು ಕಟ್ಟೊಂದಿತ್ತೆ ಅಂಚೆ ಎಂಕ್ಲ 2 ಸರ್ತಿ ಅಂಚ ಮಂತದ ಐಡ್ದಕ್ಕ 10th 8th ದನ್ನ ಡೈರಿ ಬರುವ ಅಂತೀರಿ ಪಂಡ ದಿನಚರಿ ಬರೆಯಾರ ಒಂದೊಂಜಿ ಗೌರ್ಮೆಂಟ್ ಹಿಡ್ದವು ಡೈರಿ ಬರೋಂದಿತ್ತು 10th ದನ್ನ ಅಂಚ ಆ ಬುಕ್ಕುಡು ಬರೆಯೊಂದಿಚ್ಚನದಲ್ಲ ರಜೆ ಮಂತ್ರ ರಜೆ ಹರ್ಜಿಪುರ ಐಟೆ ಬರೆದು ಕೊರ್ರೆ ಇತ್ತಂಡು ಅವು ಇಲ್ಲದಿನ್ನಾಗ ಐಟು ಐನೆ ಇಟ್ಟಿಟ್ಟು ಅದ 10 ರೂಪಾಯಿದ ನೋಟ ಅದನ್ನ ದೀರ್ದು ಬಿಡ್ಬೇದೆ ಅವು ಬುಕ್ ಎಂಕೋ ನೆನಪೇ ಪೆರಜ್ಜಿ ಏನು ಪಕ್ಕಡೆ ದುಡ್ಡು ದೀರ್ದುರ್ನೆ ಬುಕ್ಕೆ ಪಾಲ್ನ ಬುಕ್ ಓಪನ್ ಅಂಟ್ನಾಗ ಇಟ್ಟು ದುಡ್ಡು ಇಪ್ಪೇತಂಡು ಒಂಜಿ ಇದ್ದಪ್ಪ ಮಾತ ಅಂಚೆ ಎಂಕ ನೆನಪೇ ಪೆರಜ್ಜಿ ದುಡ್ಡು ದಿನ ಮಾತ ಅಂಚ ಅವು ಪೂರ ಅರ್ಜೆಂಟ್ಗನ ತಿಕ್ಕೊಯ್ತಂಡು ಐಡ್ದಕ್ಕ ಏನೋ ಪಿರ ಎಂಕ ಬೋರ್ಡೊಂದು ನಾಡ್ನಾಗ ಎಟ್ಟು ಕಾಸು ಪೆರಜ್ಜಿ ಪಂಡ ದುಡ್ಡು ದೀರ್ ತಿಪ್ಪುಜಿ ಎಂಕ ಮರ ತಿಪ್ಪುಂಡದ ಒಲಾಂಟ ಇತ್ತಂಡ ಒಲಾಂಡ ದೀರ್ನೋ ಇತ್ತನ ಪಂಡದು ನಾಡ್ನಾಗ ಐಟಿ ಪೆರಜ್ಜಿ ಬುಕ್ಕ ಅಂಚ ಅಭ್ಯಾಸನೆಲ್ಲ ಬಿಡಿಯದ ಪಂಡ ಬುಕ್ ಒಲಾಂಟ ದಕ್ಕದು ಪೋಂಡೆ ಜನ ಬುಕ್ ಬೋರ್ಡ್ ಚಿಂದಿದ್ದಿತ್ತು ನಮ್ಮ ಐನು ಅಕ್ಲ ತಾರಿದ ಮೊದಲಿಗೆ ಆತನ ಓಡೆಗಲ್ಲ ದಕ್ಕನಾಗ ದುಡ್ಡು ಲೈನ್ ಒಟ್ಟಿಗೆ ಪೋಂಡ ಪಂಡ್ದು ಅಂಚ ಸೇವಂತ ನಾನು ಅಡಿಗೆ ಉಂತೆ ಅಂಚ ಆ ಬುದ್ಧಿ ಒಂಜಿ ಪೋಂಡು ಇತ್ತೆ ಒಂದೊಂಜಿ ಕಂಟಿನ್ಯೂ ಅಂತಂದಲ್ಲ ಎಂದು ಒಂದು ಎಡ್ಡೆ ಆಯ್ತಾ ಅಂಚ ಸೇವಂತ ನಂದು ಇತ್ತೆ ಎಕ್ಸಾಮ್ಗೆ ತುಂಬ ಹಿಂದೆ ನಿಂಜ ಓಡೊಂದಿಲ್ಲ ಈ ಡಬ್ಬಿನ ಅಂಚ ನೆಟ್ಟಾಯ್ತು ಒಂಜಿ 1,000 ಎಪ್ಪು 1,000 ಚಿಲ್ಲರೆ ಎಪ್ಪು ಅಂಚ ನೋಟುಂಡಾಯ್ತು ಐನೂದ ಅವು ಏನ ಮಾಯ್ಪುದ ಕಾಸು ಮತ್ತು ನೆಟ್ ಮಾಡಿದೆ ಏನ ಕೈಟಿತ್ತಂಡ ರಪ್ಪ ಖಾಲಿ ಆಪನ ಕಾಸು ಪೂರ ಕೈಗೆ ಕಾಸು ಬರ್ತನ ಅಂಟ ಅವು ಖರ್ಚಾದ್ಲಾಂಡ ನೀರ್ದೆಲಕ ಅಂಚ ನಮ್ಮ ನೀರೆಂಚ ಖರ್ಚು ಮನ್ಪ ಅಂಚನೆ ಏನು ಕಾಸನ್ನ ಆ ನಮ್ಮನೆ ಖರ್ಚು ಮನ್ಪೆ ನೀರ್ದೆಲಕ ಖರ್ಚು ಮನ್ಪೆ ಅಂಚ ದೆನ್ ಏನು ಓಪನ್ ಮಂತದ್ದು ಏತು ಕಾಸು ಒಂದು ಏನು ನೆಕ್ಸ್ಟ್ ಏಪಲ್ನ ಲಾಗ್ಡ್ ಪಾಡ್ವೆ ತುಲೆ ನಿಕ್ಲ ಅಂಚ ನಿಕ್ಲ ಒಲಾಂಡ ಸೇವಿಂಗ್ಸ್ ಮಂತಾರೆ ಇಂಟ್ರೆಸ್ಟ್ ಇತ್ತಂಡ ಬ್ಯಾಂಕಿಗೆ ಪಂಡ ಇದ್ದೇನೆ ಬಟ್ ನಿಕ್ಲಿಟ ಆತು ಬ್ಯಾಂಕಿಗೆ ಪಾಡ್ನತ್ತು ಕಾಸು ಇಜ್ಜನ ಒಂಜಿ 10 ರೂಪಾಯಿನ ಬ್ಯಾಂಕಿಗೆ ಕೊಂಡೊತ್ತು ಪಾಡ್ರಪ್ಪನ ನಿಕ್ಲಿಟ ಇತ್ತಂಡ ಐನು ಈ ಡಬ್ಬಿಗೆ ಪಾಡ್ದು ನೆಕ್ಸ್ಟ್ ಈ ಡಬ್ಬಿಡು ಸೇವ್ ಐನೇನು ಬುಕ್ಕ ಬ್ಯಾಂಕಿಗೆ ಕೊಂಡೊತ್ತು ಪಾಡೊಳ್ಳಿಯತ್ತ ಅಂಚ ನಿಕ್ಲಿಗ್ಲ ಒಲಾಂಟಿ ಇಂಟ್ರೆಸ್ಟ್ ಇತ್ತನ ಅಂಚಿನ ಒಂಜಿ ಡಬ್ಬಿ ಇತ್ತಂದು ನಿಕ್ ಕಾಸು ಪಾಡಲಿ ಸೇವ್ ಆಪುಂಡು ಅಂಚ ಅರ್ಜೆಂಟ್ಗೆ ಅಂಟ ಕೊಯ್ಯೋಡತಿ ಅರ್ಜೆಂಟಿಗೆ ಒಳ್ಳಂಡ ಬೋರ್ಡಂಡ ಈ ಜನ ಮಣ್ಣದ ಮತ್ತೆ ಬರ್ಪುಂಡದ ಇನ್ನು ಅವು ಊರುಂಡ ಪೋಂಡು ನಮ್ಮೆಲ್ಲಡು ಬುಕ್ಕ ಒಂಜಿ ತಾಂಟೊಂದೇ ಪೋಪುನ ಪೂರ ಒಂದೊಂಜಿ ಸರ್ತಿ ಬೂರ್ದು ಇದು ಮಣ್ಣದಾಂಡ ನರಿತ್ತು ಹೋತು ಅಂಚ ನಿಕ್ಲಿಗೆ ಇಂಟ್ರೆಸ್ಟ್ ಇತ್ತನ ಇಂಚನೆ ಸೇವ್ ಅನ್ಪ್ಲಿ ಇಂಕ ಸೇವ್ ಅನ್ಪನ ಬುದ್ಧಿ ಕಮ್ಮಿ ಅಂಚ ಇಂಕ ಅಮ್ಮ ಅಕ್ಕ ಪೂರ ನೆರ ಒಂದಿಪ್ಪೇರು ನಿಕ್ಕು ಒಂಚೂರು ಜಾಗ್ರತೆ ಅಂದಿಜ್ಜಿ ನೆಕ್ಸ್ಟ್ಗೆ ದುಡ್ಡು ಬೋರ್ಡ್ ಒಂದಿಜ್ಜಿ ಒತ್ತರೆದು ಕೈಟ್ ಕಾಸು ಇತ್ತನ ಒಟ್ಟರಾಸಿ ಖರ್ಚು ಮನ್ಪುನಿ ಈಗ ನೆರ ಒಂದಿಪ್ಪೇರು 2 ಕಾಸು ಲೆಪ್ಪೆರ ಇಜ್ಜಿ ಅಂಚ ಇತ್ತಂದಿಟ್ಟು ಸೇವ್ ಅಂತದ್ದು ನೀರ್ನ ನಾನು ನೆಕ್ಸ್ಟ್ ಏಪನ್ಲದ ತನ್ನ ಬೋರ್ಡ್ ಅವು ಬಂದು
ಅಂಚ ಇದಕ್ಕೆ ಪಾಡ್ನೇರು ದುಃಖ ಹೆಂಗೆ ಕಾಪುನ ಶೇ ನನಗೆ ಪಾಡ್ರ ಬಲ್ಲಿತ್ತು ನನಗೆ ದುಡ್ಡು ಹೆಚ್ಚಿನ ಕೈಟ್ ಬಂದು ಅಂಚ ಅವು ಕೈಟ್ ಭಾರಿ ಕಾಸಿತ್ತು ನಕ್ಲೆಗೆ ಅವು ಒಂಚೂರು ಕೈಟ್ ಒಂಚೂರು ಕಾಸಿತ್ತು ನಕ್ಲೆಗೆ ಅವು ಏನು ಸೇವ್ ಅನ್ಪೊಡು ಲಾಭನ ಇಂಕ ಖರ್ಚು ಅನ್ಪೊಡು ಲಾಭನ ಸೇವ್ ಅನ್ಪೊಡು ನನಗೆ ಪೂರೊಂದಿಕ್ಕೆ ಪಾಡ್ತಿದ್ದು ನಾವು ಖರ್ಚು ಅನ್ಪೊಡು ನನಗೆ ಏನ ಫ್ರೆಂಡ್ಸ್ ನಗಲೆ ತೊಂಕ ನನಗೆ ಜನ ಇಂಕ ಒಂಜಿ ನೋಟ್ಸ್ ಬೋರ್ಡ್ ಇತ್ತನಂటే ಎಂಕ ಐಕ್ ಬೋರ್ಡ್ ಅಪ್ನತ್ತ ಕಾಸಿನ ಡೇಪಲ್ ಇಪ್ಪೆರಿಜಿ ಕಮ್ಮಟ ಮಿನಿಮಮ್ ಎಲ್ಲಕೇನು ಇತ್ತನ ವತ್ತನ ಕಾಸನ್ನು ಚಿಲ್ಲರೆ ಪಲ್ಲಾರೇನು ಪೂರೊಂದಿಕ್ಕೆ ಪಾಡ್ತಿಂಟ ಇಪ್ಪುಂಡದ ಅಂಚ ಇತ್ತನ ವತ್ತನ ಕಾಸು ಚಿಲ್ಲರೆ ಪಲ್ಲಾರೇನು ಪೂರೊಂದಿಕ್ಕೆ ಪಾಡ್ತಿದ್ದು ನಾನು ಇತ್ತೆ ಒಂಚೂರು ಸೇವಿಂಗ್ಸ್ ಕಲ್ತೊಂದೆ ಇತ್ತೆ ಏನು 10th ಮತ್ತೆ ಇಪ್ಪನಾಗ ಹಿಂಗೆ ಆತಂದು ಇಜ್ಜಂಡು ಪಂಡ ತಾರ ಮರ ಖರ್ಚಂತ ಅಂಚ ಐಕ ಅಮ್ಮ ಪಂಡ ಐತೆ ದುಡ್ಡದ ಬೆಲೆ ನನ್ನೆಲ್ಲ ಗೊತ್ತಾತು ಜೀ ನಾನು ಒಂದಿತ್ತೇರು ಪಂಡ ಏನು ಅಜ್ಜಿಲ ಅಡಿತದ ಬತ್ತಿ ಬುಕ್ಕ ಸತ್ಯೋಗ್ಲಿ ಹಿಂಗೆ ದುಡ್ಡದ ಬೆಲೆ ಎಲ್ಲ ಗೊತ್ತಾದನು ಪೂರದ ಬೆಲೆ ಗೊತ್ತಾತನು ಅಂಚ ಅಂಚಬ್ರ ಕತೆ ಓಕೆ ಗೈಸ್ ಏನು ಇಂಕೊಂಚೂರು ಬೇಲೆ ಉಂಡು ಗಂಜಿ ಕಬಿಟ್ರ ಮತ್ತು ಉಂಡು ಒಂಚೂರು ಬೇಲೆ ಅಂಚ ಅವು ಬೇಲೆ ಅದು ಒಂಚೂರು ಬುಕ್ಕ ತಿಕ್ಕೋಯ್ ಒಂಚೂರು ಬುಕ್ಕಲ್ಲಿ ಹೋಗಿ ಕಂಟಿನ್ಯೂ ಮನ್ಪೆ ಗೈಸ್ ಏನು ಪಿತಾಟಿ ಆಚಿಲ್ಲಾಗ ಅಂಚ ದಾಲ ಪತ್ತೊಂದು ಮರ ನೀ ಚಿಕ್ಕನ ಹಾಕಿದ್ರೆ ಬತ್ತಿತ್ತೇರ ಅಂಚಲಾಗ ಮುಟ್ಟಿತ್ತೇದ ಚಿಕ್ಕನ ಹಾಕಿ ಬಂದಾಗ ಕೊಚ್ಚಪ್ಪದಾಲ ತಿತ್ತೇರಿ ಅಂಚ ಹೋಮಲ್ಲ ಬುತ್ತಿಡ್ಕೊಂತ ನಾವು ಕೊಚ್ಚಪ್ಪು ಅಂಚ ಐನ ಬುತ್ತಿಂಡು ಕೊಂಚಿ ಪೆರಂಗೆಲ್ಲ ಕೈ ಕತ್ತೊಂಡು ಇದು ದಾಲಿಚ್ಚಿ ಎಕ್ಸ್ಟ್ರಾ ಗೈಸ್ ಯಾಕೆ ಎತ್ತೆ ಕರೆಕ್ಟ್ ನಿಮಿಷ ಯಾರಿಗೆ ಬರ್ತದೆ ನಡಪ್ಪೆ ಹಾಯ್ ಹಾಯ್ ಕರಂಗಲಗೈ ಕರಂಗಲಗೈ ಏನೋದಂಟ ನೆರವೇರು ಅಲ್ಲೇ ಬರ್ರ ಆಯ್ತು ಅಂದು ಕೊಡ್ತಾ ಕರಿಯ ಎಸ್ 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 ಕೊಡ್ಚು ಚಿಕ್ಕುಂಡತಾ ಕೊಚ್ಚು ಚಿಕ್ಕುಂಡ ತಾತ್ಯವು ಎಂತ ತಾತ ಮಾಡಿಕೊಟ್ಟಂತ ಬರ್ತದೆ ఇంకా ತಿಂಡಿ ಗೊತ್ತಿರ್ತಾನೆ ಇಲ್ಲ ಸಿಪ್ಪೆ ಏನು ಟ್ರೈ ಪಡ್ಕೊಂತಿದ್ವಿ ನಾವು ಜೊತೆ ಕರೆಕ್ಟ್ ವೀಡಿಯೋ ಅನ್ಸ್ಕೊಂಡಿರ್ತಾರ ಬಂಗ ಕೊಡ್ತೇನೆ ಕಟ್ತೀರಿ ಇವತ್ತು ಜನ ಜಾಸ್ತಿ ಮಾತಾಡೋರ್ನ ಅವ
ಇಕ್ಕೆನಲ್ಪ ಸಪ್ಪಗು ಮತ್ತು ಬೋದು ಜಾಲಿ ಮತ್ತು ಐನು ಮತ್ತು ಹೆಂಗೆ ಪಾಟ್ರ ಕಾಯ್ಜಿ ಅಲ್ಪರ್ದು ಬನ್ನಾಗ ಕುಕ್ಕು ಪತ್ತ ಕತ್ತೆಂಚ ಮರ ಕೆರಂಗ ಮತ್ತು ಕಟ್ಟದು ಕೊರಿಯರು ಅವು ಅಕ್ಲೆಗ್ ಬೇತೆ ಕೊರ್ನ ಆಂಡ ಎಂಕ್ಲೆಗ್ ಕೊರಿಯರು ಹಿಡ್ದಕ್ಕ ಅಂದು ದಾದ ಪಂಡ ಮೊಸರೊಡು ಪಾಡ್ದು ಉಲ್ಗೈನ ಮುಂಚಿ ಬುಕ್ಕೊಂಜಿ ಇಂಚನೆ ಬೈಪದು ಉಪ್ಪು ಪಾಡ್ದು ಬೈಪದು ಉಲ್ಗೈನ ಮುಂಚಿ ಬುಕ್ಕ ಒಂದು ಕೊರ್ದ ಕಜಿಪು ಇಂಚ ಈತ್ ಪೂರ ಕೊಡ್ತೀರು ಆಯ್ತು ಒಂಜಿ ಹೊತ್ತು ಫುಲ್ ಉಂಡು ಒಂದು ಅಲ್ಪಾರ್ದು ಕೊಂದಿನ ಕಜಿಪೈ ಒಂಜಿನ ಸಲ ಫುಲ್ ಉಂಡು నేను ಅಲ್ಪಾರ್ದು ಬರ್ತದ್ದು ಬೆಚ್ಚ ಮಂತು ಉಂಡುಲ್ಲೆ ಪಂಡ ಅವು ಬುಕ್ಕ ಹಾಳು ಪಂಡದ ಈಗ ಬುಳ್ಳುಳ್ಳಿ ಮುಂಚಿ ಮುಂಚಿ ಎತ್ತು ಒಂದು ಪಾರ್ದು ಕೊರಿಯರು ಬುಳ್ಳುಳ್ಳಿ ಗೆಂಡ ಎದ್ದಕ್ಕೆ ಕರ್ಬ ಪಾರ್ದು ಕೊರಿಯರು ಹಾಳ ಮಂದಿ ಲೆಕ್ಕ ಕುಲೆಕ್ಕಲ್ನ ಕೊದ್ದಿ ಬುರಂದ್ ಲೆಕ್ಕ ಅಂಚ ನೆನಂತೆ ಬೆಚ್ಚ ಮಂತು ಉಂಡುಲ್ಲೆ ಗೈಸ್ ಯಾನು ಪೋದು ಬತ್ತೆ 7:30 8 ಗಂಟೆ ನನಗೆ ಐತಿಯ ಚಿಕ್ಕ ಬೇತರಂಚ ಲಾಂಗ್ ಮಲ್ಪರ ಆಗ್ಲೈತೆ ಸುಮಾರು ಒಂದು ಅರ್ಧ ಗಂಟೆ ಇರ್ತದೆ ಬುಕ್ಕ ಪೋಯರು ಅಕ್ಲೆಗೆ ಎಲ್ಲೋಕ್ಕೆ ಇರ್ಬಾರು ಅಂಚ ಮುಲ್ಪನಿಗೆ ಇಟ್ಟನೆ ಕುಳ್ಕೊಂಡ ಪತ್ನ ಪ್ಲೇಸ್ ಎಲ್ಲೋಕ್ಕೆ ಇಲ್ಲುಂಡು ಅಂಚ ಇಡೆಗೆ ಬರ್ತದೆ ನಾನು ಬಿಡ್ತು ಅಕ್ಲಡೆ ಪೋಯರು ಬಿಂದುಗು ಅಂಚ ಇನ್ನಿತ ವೀಡಿಯೋ ನೀಡಿಗೆ ಮನ್ಪೊಂದು ವೀಡಿಯೋ ನೀಡಿಗೆ ಮನ್ಪೊಡುಂದುಲ್ಲೆ ವೀಡಿಯೋ ಇಷ್ಟ ಆಗ್ತದೆ ಒಂಚೂರು ಲೈಕ್ ಮಾಡ್ಲೆ ಓಕೆ ಟೇಕ್ ಕೇರ್ ಬಾಯ್